ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/3/26. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 24/3/2009. ಮಧುಬನ. ಬಾಪ್ತಾದನ ಮೂಲಕ ತಿಕ್ಕಿನ ಖಜಾನಿನ ಸ್ವಯಂಡು ಸಮಾವೇಶ ಮಲ್ತೊಂದು ಕಾರ್ಯಡು ಉಪಯೋಗ ಮಲ್ಪಲೆ ಅನುಭವದ ಅಥಾರಿಟಿ ಅಲೆ. ಈ ದಿನ ನಾಲ್ಕು ಕಡೆತ ಸರ್ವ ಖಜಾನೆ ಜಮಾ ಮಲ್ಪುನಂಚಿನ ಸಂಪೂರ್ಣ ಜೋಕ್ಲೆಂತು ಹೊಂದುಲ್ಲೆರ್. ಜೊತೆ ಜೊತೆ ಪ್ರತಿಯೊಂಜಿ ಬಾಲೆ ಓಡೆ ಮುಟ್ಟ ಸರ್ವ ಖಜಾನೆಲು ಜಮಾ ಮಲ್ತೊಂದೆರ್. ಐತ ಫಲಿತಾಂಶನು ತೂವೊಂದುಲ್ಲೆರ್. ಖಜಾನೆ ಅಂತೂ ಬಾಪ್ತಾದನ ಮೂಲಕ ಮಸ್ತ್ ಅವಿನಾಶಿ ಪ್ರಾಪ್ತಿಯಾದುಂಡು. ಮಾತೆರ್ದಲ ಸುರುಕು ಮಸ್ತ್ ಮಲ್ಲ ಖಜಾನೆ ಜ್ಞಾನ ಧನ ಆದುಂಡು. ವೈರ್ದು ಮುಕ್ತಿ ಬೊಕ್ಕ ಜೀವನ್ ಮುಕ್ತಿದ ಪ್ರಾಪ್ತಿಯಾದುಂಡು. ಪರತ್ ದೇಹ ಅಂಚನೆ ಪರತ್ ಪ್ರಪಂಚದ ಮುಕ್ತ ಜೀವನ್ ಮುಕ್ತಿದ ಸ್ಥಿತಿ ಬೊಕ್ಕ ಮುಕ್ತಿ ಧಾಮಗು ಪೋಪುನ ಪ್ರಾಪ್ತಿ ಸರ್ವ ಜೋಕ್ಲೆಗ್ ಆದುಂಡು. ಜೊತೆಟ್ ಕೇವಲ ಜ್ಞಾನದ ಖಜಾನೆತ್ತು ಯೋಗದ ಖಜಾನೆಲ ಉಂಡು. ವೈರ್ದು ಸರ್ವಶಕ್ತಿದ ಪ್ರಾಪ್ತಿಯಾಪನು ಜೊತೆ ಜೊತೆಟ್ ಧಾರಣೆ ಮಲ್ಪುನ ಖಜಾನೆ ವೈರ್ದು ಸರ್ವಗುಣದ ಖಜಾನೆ ಪ್ರಾಪ್ತಿಯಾಪನು ಜೊತೆ ಜೊತೆಟ್ ಸೇವೆದ ಖಜಾನೆ ವೈರ್ದು ಆಶೀರ್ವಾದದ ಖಜಾನೆ ಖುಷಿದ ಖಜಾನೆ ಪ್ರಾಪ್ತಿಯಾಪನು ಜೊತೆ ಜೊತೆಟ್ ಮಾತಿರ್ದಲ ಮಲ್ಲ ಖಜಾನೆ ವರ್ತಮಾನ ಸಂಗಮ ಗೊತ್ತಾದುಂಡು ಸಮಯದ್ದಾದುಂಡು. ದೇಪಂಡ ಇಡೀ ಕಲ್ಪೊಡು ಈ ಸಂಗಮದ ಸಮಯ ಅಮೂಲ್ಯ ಖಜಾನೆ ಆದುಂಡು. ಈ ಸಂಗಮ ಸಮಯದ ಒಂಜೊಂಜಿ ಸಂಕಲ್ಪ ತನ್ನ ಒಂಜೊಂಜಿ ಗಲಿಗೆ ಮಸ್ತ್ ಅಮೂಲ್ಯವಾಯಿನಾದುಂಡು. ದೇಪಂಡ ಸಂಗಮದ ಬಾಪ್ತಾದ ಬೊಕ ಜೋಕುಲ್ನ ಮಧುರ ಮಿಲನ ಆಪುಂಡು. ಬೊಕ್ಕ ಒವ್ವೆ ಯುಗೊಟ್ಟು ಪರಮಾತ್ಮ ಬಾಬಾ ಬೊಕ್ಕ ಪರಮಾತ್ಮನ ಜೋಕುಲ್ನ ಮಿಲನ ಆಪುಜಿ. ಜೊತೆ ಜೊತೆಟ್ ಸಂಗಮದ ಸಮಯನೇ ಆದುಂಡು. ಒಯ್ಟ್ ಬಾಪ್ತಾದನ ಮೂಲಕ ಸರ್ವ ಖಜಾನೆಲು ಪ್ರಾಪ್ತಿಯಾಪುಂಡು. ಖಜಾನೆ ಜಮಾ ಆಪುನ ಸಂಗಮನೆ ಆದುಂಡು. ಬೊಕ್ಕ ಒವ್ವೆ ಯುಗೊಟ್ಟು ಜಮಾದ ಖಾತೆ ಜಮಾ ಮಲ್ತೊನ್ನ ಬ್ಯಾಂಕ್ ಇಜ್ಜಿ, ಕೇವಲ ಒಂಜಿ ಸಂಗಮಿಗಾದುಂಡು. ಒಯ್ಟ್ ಏತ್ ಜಮಾ ಮಲ್ತೊಂಡ್ರೆ ಇಷ್ಟ ಮಲ್ಪೊರೋ ಆತ್ ಜಮಾ ಮಲ್ತೊನೊಲಿ. ಬೊಕ್ಕ ಈ ಸಂಗಮ ಸಮಯದ ವಾ ಮಹತ್ವಕ್ಕೆ ಉಂಡು ಅವು ಇಂದುವೆ ಆದುಂಡು. ಒಂಜಿ ಜನ್ಮಡು ಮಸ್ತ್ ಜನ್ಮಗಾದ್ ಖಜಾನೆನ್ ಜಮಾ ಮಲ್ತೊನೊಲಿ. ಐನೆರ್ದವರ ಇಂದು ಎಲ್ಯ ಯುಗತ್ತವು ಮಸ್ತ್ ಮಹತ್ವಕ್ಕೆ ಉಂಡು. ಬೊಕ್ಕ ಖಜಾನೆಲ್ಲ ಸಹ ಬಾಪ್ತಾದನ ಮೂಲಕ ಮಾತ ಜೋಕ್ಲಿಗ್ ಪ್ರಾಪ್ತಿಯಾಪುಂಡು. ಬಾಬಾ ಮಾತೆರೆಗ್ಲ ಕೊರ್ಪಿರು ಅಂಡ ಖಜಾನೆನ್ ಜಮಾ ಮಲ್ತೊನೆಟ್ ಪ್ರತಿಯೊಂಜಿ ಬಾಲೆ ತನ್ನ ಪುರುಷಾರ್ಥದ ಅನುಸಾರ ಮಲ್ಪುಂಡು. ಬಾಬಾ ಕೊರ್ಪುನಾರ್ಲ ಆದುಲ್ಲೆರ್ ಉರಿಯಾದುಲ್ಲೆರ್. ಬೊಕ ಒಂಜೆ ಪ್ರಕಾರವಾದ ಮಾತೆರೆಗ್ಲ ಕೊರ್ಪಿರು, ಒಂಜೆ ಸಮಯಡ್ ಕೊರ್ಪಿರು. ಬಾಬಾ ಒಂಜೆ ಸಮಾನ ಕೊರ್ತಿರು ಅಂಡ ಧಾರಣೆ ಮಲ್ಪುನೆಟ್ ಪ್ರತಿಯೊರ್ನಲಾವು ಅಕಲ್ನ ಅಕಲ್ನವು ಪುರುಷಾರ್ಥದ ಅನುಸಾರ ಆದುಪ್ಪುನೆನ್ ತೂತೇರು. ದೇಪಂಡ ಖಜಾನೆನ್ ಧಾರಣೆ ಮಲ್ಪೆರ ಒಂಜಿ ತಮ್ಮ ಪುರುಷಾರ್ಥದ ಅನುಸಾರ ಪ್ರಾಲಬ್ಧನು ಮಲ್ತೊನೊಲಿ. ನನೊಂಜಿ ಸದಾ ಸ್ವಯಂ ಸಂತುಷ್ಟ ಆಪುನವು ಬೊಕ ಮಾತೆರೆನ್ಲ ಸಂತುಷ್ಟ ಆದ್ ಮಲ್ಪುನವು. ಸಂತುಷ್ಟತೆದ ವಿಶೇಷತೆ ಮೂಲಕ ಖಜಾನೆನ್ ಜಮಾ ಮಲ್ತೊನೊಲಿ. ಬೊಕ ಮೂಜನೆತ್ತವು ಸೇವೆ. ದೇಪಂಡ ಸೇವೆದ ಮೂಲಕ ಸರ್ವ ಆತ್ಮಲಿಗೆ ಖುಷಿತ ಪ್ರಾಪ್ತಿಯಾಪುಂಡು. ಐನೆರ್ದವರ ಖುಷಿತ ಖಜಾನೆ ಪ್ರಾಪ್ತಿ ಮಲ್ತೊನೊಲಿ. ತನ್ನ ಪುರುಷಾರ್ಥ ಬೊಕ್ಕ ಸರ್ವೆರೆನ್ ಸಂತುಷ್ಟ ಆದ್ ಮಲ್ಪುನ ಪುರುಷಾರ್ಥ ಕೂಡ ಮೂಜನೆತ್ತವು ಸೇವೆ ಮಲ್ಪುನ ಪುರುಷಾರ್ಥ. ಈ ಮೂಜಿ ಪ್ರಕಾರದ ಖಜಾನೆನ್ ಜಮಾ ಮಲ್ತೊನೊಲಿ. ಖಜಾನೆ ಜಮಾ ಮಲ್ತೊನ್ನೆಟ್ ವಿಶೇಷ ಸಂಬಂಧ ಸಂಪರ್ಕಡು ಬರ್ಪುನೆಟ್ ಒಂಜಿ ನಿಮಿತ್ತ ಭಾವ, ನಿರ್ವಾಣ ಭಾವ, ನಿಸ್ವಾರ್ಥ ಭಾವ, ಪ್ರತಿಯೊಂಜಿ ಆತ್ಮನ ಪ್ರತಿ ಶುಭ ಭಾವನೆ ಅಂಚನೆ ಶುಭ ಕಾಮನೆಯ ದೀವನ ಅವಶ್ಯಕತೆ ಉಂಡು. ಒಂಜಿ ವೇಳೆ ಸೇವೆಡ್ ಅರ್ತನ ಸಂಬಂಧ ಸಂಪರ್ಕದಿಂದ ಮಾತ ಇತ್ತನ್ನ ಪುಣ್ಯದ ಖಾತೆ ಬೊಕ ಆಶೀರ್ವಾದದ ಖಾತೆ ಮಸ್ತ್ ಸಹಜವಾದ ಜಮಾ ಮಲ್ತೊನೊಲಿ. ಬಾಪ್ತಾದ ಮಾತೆನಲ ಲೆಕ್ಕೊನು ತೂವೊಂದುಲ್ಲೆರ್. ಐನೆರ್ದವರ ಇಂಚಿನ ತೂವೊಂದುಲ್ಲೆರ್. ನಾಲ್ ಕಡೆತ ಜೋಕುಲು ನಂಬರ್ ವಾರಾದ್ ಉಪ್ಪುನೆನ್ ತೂವೊಂದುಲ್ಲೆರ್. ಬಾಬಾ ಒರಿಯಾದುಲ್ಲೆರ್. ಒಂಜಿ ಸಮಯಡ್ ಕೊರ್ಪಿರು ಅಂಡ ಜಮಾ ಮಲ್ತೊನೆಟ್ ಮೂಜಿ ಪ್ರಕಾರದ ಜೋಕುಲೆನ್ ತೂವೊಂದುಲ್ಲೆರ್. ಒಂಜಿ ಪ್ರಕಾರದ ಜೋಕುಲು ಜಮಾ ಆದುಪ್ಪುನ ಖಜಾನೆನ್ ತಿನ್ಪೆರ್, ಜಮಾಲ ಸಹ ಮಲ್ತೊನೆರ್ ಬೊಕ್ಕ ತಿಂದು ಮುಗಿತ್ ಬುಡ್ಪೆರ್. ನನೊಂಜಿ ಪ್ರಕಾರದಕುಲು ತಿಂದು ಜಮಾ ಮಲ್ತೊನೆರ್. ಬೊಕ್ಕ ಜಮಾ ಮಲ್ತೊನ್ನಕ್ಲೆಡ್ ಗಮನ ಕೊರ್ದು ಜಾಸ್ತಿ ಮಲ್ತೊನಿರು. ಖಜಾನೆ ಜಾಸ್ತಿ ಮಲ್ಪುನ ಸಾಧನ ದಾದಾದುಂಡು. ಎಂಚಿನ ಖಜಾನೆ ತಿಕ್ಕುದು ನೈನ ಸಮಯಡು ಎಂಚಿನ ಪರಿಸ್ಥಿತಿ ಬರ್ಪುನೋ ಆ ಪರಿಸ್ಥಿತಿದ ಅನುಸಾರವಾದ ಕಾರ್ಯಡು ಉಪಯೋಗ ಮಲ್ಪುನವು ಜಾಸ್ತಿ ಮಲ್ತೊನ್ನವು ಸಾಧನ ಆದುಂಡು. ಏರು ಕಾರ್ಯಡು ಉಪಯೋಗ ಮಲ್ಪಿರೋ ಸ್ಥಿತಿ ತಕ್ಕ ಮೂಲಕ ಪರಿಸ್ಥಿತಿನ ಬದಲಾವಣೆ ಮಲ್ತೊನೊಲಿ ಐತ ಜಮಾ ಆಪುಂಡು. ಏರು ಕಾರ್ಯಡು ಉಪಯೋಗ ಮಲ್ಪುಜಿ ರಕ್ಲೆಗೆ ಜಮಾ ಆಪುಜಿ. ಪ್ರತಿಯೊರಿ ಅಕ್ಲು ನಿಕುಲೊಟ್ಟಿಗೆ ನಿಕುಲೆ ಕೇನೊಲ್ಲಿ ಸಮಯಡು ತನ್ನ ಪ್ರತಿ ಅತ್ತಂಡ ಬೇತೆಕ್ಲ ಪ್ರತಿ ಕಾರ್ಯಡು ಉಪಯೋಗ ಮಲ್ಪಿನೆ. ಏತು ಕಾರ್ಯಡು ಉಪಯೋಗ ಮಲ್ಪರು ಆತು ವೃದ್ಧಿ ಅವಂದು ಪೋಪುಂಡು. ದೇಪಂಡ ಕಾರ್ಯಡು ಉಪಯೋಗ ಮಲ್ಪುನೆರ್ದವರ ಅನುಭವ ಅವಂದು ಪೋಪುಂಡು. ಅನುಭವದ ಅಥಾರಿಟಿ ಸೇರೊಂದು ಪೋಪುಂಡು. ಐನೆರ್ದವರ ಚೆಕ್ ಮಲ್ತೊನ್ಲೆ ಈ ಮಾತ ಖಜಾನೆಲು ಜಮಾ ಆದುಂಡೆ ನಿಕುಲೊಟ್ಟಿಗೆ ನಿಕುಲೆ ಕೇನೊಲ್ಲಿ. ಬೊಕ್ಕ ಜಾಸ್ತಿ ಮಲ್ತನ ಸಾಧನೆಯನ್ನು ಕಾರ್ಯಡು ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪನೆ. ಅನುಭವದ ಅಥಾರಿಟಿ ಜಾಸ್ತಿ ಆಪುಂಡೆ. ದೇಪಂಡ ಅಧಿಕಾರಡು ಮಾತಿರ್ದಲ ಮಲ್ಲ ಅನುಭವದ ಅಧಿಕಾರ ಮಾತಿರ್ದಲ ಮಲ್ಲ ಉಪಂದು ಗಾಯನ ಮಲ್ಪುಡಾಪುಂಡು. ಆಯ್ನಿರ್ದವರ ಪ್ರತಿ ವರ್ಲ ತಮ್ಮ ಖಜಾನೆನ ಜಾಸ್ತಿ ಮಲ್ತೊನ್ಲೆ ಚೆಕ್ ಮಲ್ತೊನುಡು. ದಯಪಂಡ ಇತ್ತೆ ಚೆಕ್ ಮಲ್ತೊಂದು ಇತ್ತೆಲ್ಲ ಖಜಾನೆನ ಜಾಸ್ತಿ ಮಲ್ಪುನ ಸಮಯ ಆದುಂಡು. ಇತ್ತೆ ಅವಕಾಶ ಉಂಡು ಕೂಡ ಅವಕಾಶಲ ಸಮಾಪ್ತಿಯಾದ ಬುಡ್ಪುನು ಖಜಾನೆನ ಜಾಸ್ತಿ ಮಲ್ತೊಂಡ್ರೆ ಇಷ್ಟ ಮಲ್ಪರಾಂಡ ಹೆಚ್ಚ ಮಲ್ತೊಂಡ್ರೆ ಸಾಧ್ಯ ಪುಚಿ. ಖಜಾನೆ ತಿಕ್ಕೊಂಡು ಖುಷಿ ಖುಷಿರ್ದು ನಿಕ್ಲಡ ಸಮಾವೇಶ ಮಲ್ತೊಂಡಂಚಿನ ಪ್ರಯತ್ನಾలు ಸಹ ಮಲ್ಪುರು. ಅಂಡ ಏಪ ಖಜಾನೆ ತಿಕ್ಕೊಂಡು ಮುರಳಿದ ಮೂಲಕನೇ ಖಜಾನೆ ತಿಕ್ಕೊಂಡು ಆಯ್ನಿಡ್ದವರ ರಡ್ಡು ಪ್ರಕಾರದ ಜೋಕ್ಲೆನ್ ಬಾಪ್ತಾದ ತೂವೊಂದುಲ್ಲೆರ್. ಓರಿ ಕೇನು ನಂಚಿನಕ್ಲು ಕುಡೋರಿ ಸಮಾವೇಶ ಮಲ್ತೊನ್ನಕ್ಲು ಕೆಲವು ಜೋಕ್ಲು ಕೇಂದು ಮಸ್ತ್ ಖುಷಿ ಆಪಿರು. ಅಂಡ ಕೇನ್ ನಾವು ಅಂಚನೆ ಸಮಾವೇಶ ಮಲ್ತೊನ್ನೆಟ್ಟು ಮಸ್ತ್ ಅಂತರ ಉಂಡು. ಸಮಾವೇಶ ಮಲ್ತೊನ್ನಕ್ಲು ಅನುಭವಿ ಅವಂದು ಪೋಪಿರು. ದಯಪಂಡ ಸಮಾವೇಶ ಆಪುನವು ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪಿರು. ಖಜಾನೆನ ಜಾಸ್ತಿ ಮಲ್ತೊಂದುಪ್ಪೇರು ಕೇನ್ನಕ್ಲು ವರ್ಣನೆ ಮಲ್ಪಿರು. ಮಸ್ತ್ ಎಡ್ಡೆ ತೀರ್ಪದೇರು. ಬಾಬಾ ಮಸ್ತ್ ಎಡ್ಡೆ ಪಾತಿರನು ತೀರ್ಪದೇರು ಪಂದು ಪನ್ಪೇರು. ಅಂಡ ಸಮಾವೇಶ ಮಲ್ತೊನ್ನಂದೆ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪರೆ ಸಾಧ್ಯ. ಆಯ್ನಿರ್ದವರ ಪ್ರತಿ ಒರಿ ಸಮಾವೇಶ ಮಲ್ತೊನ್ನಕುಲತ್ತೆ ಪಂದು ಚೆಕ್ ಮಲ್ತೊನ್ನೆ. ಒಂತೆ ಅಂಡಲ ಒಂಜಿ ವೇಳೆ ಕಡಿಮೆ ಇತ್ತಂಡ ಭರ್ಪೂರ್ ಇಜ್ಜಿ ಬಂದಿತ್ತಂಡ ಏರುಪೇರಾಪುಂಡು. ಅಂಡ ಸಮಾವೇಶ ಮಲ್ತೊಂದುಪ್ಪುನಕ್ಲು ಫುಲ್ ಆದಿತ್ತೆರಡ ಏರುಪೇರು ಪೂಜಿ. ಆಯ್ನಿರ್ದವರ ಈ ದಿನ ಬಾಪ್ತಾದ ಮಾತೆರ್ನಲ ಖಜಾನೆನ ಚೆಕ್ ಮಲ್ತೊಂದಿರು. ತಿರುಪದಿರತ್ತೆ ಮೂಜಿ ಪ್ರಕಾರದ ಜೋಕುಲುಲ್ಲೇರು. ಇತ್ತೆ ನಿಕುಲೊಟ್ಟಿಗೆ ನಿಕುಲೆ ಯಾನ್ ಏರು ಬಂದು ಚೆಕ್ ಮಲ್ತೊಂಡೆ. ಖಜಾನೆಯನ್ನು ಜಾಸ್ತಿ ಮಲ್ಪುನವು ಅರ್ಥಾತ್ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪುನವು. ಈತ ಕಾರ್ಯಡು ಉಪಯೋಗ ಮಲ್ಪರಾತು ಖಜಾನೆ ಜಾಸ್ತಿ ಅವನು ಪೋಪುಂಡು. ದೇಪಂಡ ಎಂಚಿನ ಮಾತ ಖಜಾನೆಲು ಉಂಡು. ಖಜಾನೆದ ಮಾಲೀಕ ಖಜಾನೆನ ಕಾರ್ಯಡು ದೆತೊಂದು ಬರ್ಪೇಡು. ಖಜಾನೆ ನಿಕ್ಲಿನ ಕಾರ್ಯಡು ಉಪಯೋಗ ಮಲ್ಪು ಜಂಚ ಅಂದ ನಿಕ್ಲ ಮಾತೆರೆಗ್ಲ ಸರ್ವ ಖಜಾನೆಯನ್ನು ಬಾಬಾ ಆಸ್ತಿದ ರೂಪುಡು ಕೊಡ್ತೇರು. ಆಯ್ನಿರ್ದವರ ಬಾಬನ ಖಜಾನೆಯನ್ನು ತನ್ನ ಖಜಾನೆಯದ ಮಲ್ತೊನ್ನೆಟ್ಟು ಪ್ರತಿಯೊರಿ ತಮ್ಮ ಗಮನ ಕೊರುಡು. ದಯಪಂಡ ಈತ್ ಖಜಾನೆ ಭರ್ಪೂರ್ ಆಪುಂಡು ಆತೆ ಭರ್ಪೂರ್ ಅವಸ್ಥೆಡು ಅಚಲ ಅಡೋಲಾಪೇರು. ಬಾಪ್ತಾದ ಇನ್ನೇನೆ ತೆರಿವನೇರು. ಒಂಜೊಂಜಿ ಬಾಲೆ ಸಂಪನ್ನಾದುಲ್ಲೇರು ಕಡಿಮೆ ಇತ್ತು. ದಯಪಂಡ ಈ ಅವಕಾಶ ಬಾಬನ ಮೂಲಕ ಅವಿನಾಶಿ ಖಾತೆ ಜಮಾ ಆಪುಂಡು. ಇದು ಕೇವಲ ಇತ್ತೆ ಆಯ್ರೆ ಸಾಧ್ಯ. ಆಯ್ನಿರ್ದವರ ಇತ್ತೆ ಇಜ್ಜಿ ಬಂದಿತ್ತನ್ನ ನನ್ನ ಏಪುಗಳ ಇಜ್ಜಿ ಬಂದು ಸಹ ತಿರಿಪೋಡಾಪುಂಡು. ಇದು ಸಂಗಮ ಸಮಯಕ್ಕೆ ಅದು ಗಾಯನ ಉಂಡು. ಭವಿಷ್ಯದ ಎಂಚಿನ ಜಮಾ ಆದುಂಡೋ ಐತ ಫಲ ಪ್ರಾಪ್ತಿ ಮಲ್ತೊನೋರು. ಅಂಡ ಪ್ರಾಪ್ತಿದ ಸಮಯ ಕೇವಲ ಇಂದು ಆದುಂಡು. ಆಯ್ನಿರ್ದವರ ಪ್ರತಿ ವರ್ಲ ತಮ್ಮ ಖಜಾನೆ ತೂವ ನೋಡು. ಏರ್ ನಾವು ಏತು ಭಂಡಾರ ಭರ್ಪೂರ ಆದುಪ್ಪುಂಡು. ಆಕಲ ಕಣ್ಣಿರ್ದು ಚಲನೆ ಇರ್ದು ಚಹರೆ ಇರ್ದು ಗೊತ್ತಾಪುಂಡು. ಆಕಲ ಚಲನೆ ಅಂಚನೆ ಚಹರೆ ಅರಳುದುಪ್ಪುನ ಗುಲಾಬಿ ಪೂತ ಸಮಾನ ಆದುಪ್ಪುಂಡು. ಬಾಪ್ತಾದ ಪ್ರತಿವರಿಯನ ಚಲನೆ ಬೊಕ್ಕ ಚಹರೆರ್ದು ಏತು ಹರ್ಷಿತ ಏತು ಖುಷಿರ್ದುಪ್ಪೀರು ಪಂದು ತೂವೊಂದುಪ್ಪೀರು. ಕಣ್ಣಿರ್ದು ಆತ್ಮೀಯತೆ ಚಹರಿದ್ದು ಪಂಡ ಮೋನಿರ್ದು ಮುಗುಲ್ನಗು ಪಂಡ ತಿಳಿಕೆ ಬೊಕ್ಕ ಕರ್ಮರ್ದು ಪ್ರತಿಯೊಂಚಿಪುನ ಮಾತೆರಗ್ಲ ಅನುಭವ ಆಪುಂಡು. ಆಯ್ನಿರ್ದವರ ಪ್ರತಿ ವರ್ಲ ನಿಕ್ಲೇನು ನಿಕ್ಲೆ ಚಕ್ ಮಲ್ತೊಂಡೆ. ಬಾಪ್ತಾದಾಗ ಪ್ರತಿಯೊಂಜಿ ಬಾಲ್ಯದ ಮಿತ್ತು ಪ್ರತಿಯೊಂಜಿ ಬಾಲ್ಯ ಮಸ್ತ್ ಆತ್ಮಲಿಗೆ ಈ ರೀತಿ ಖಜಾನೆಂದು ಸಂಪನ್ನಾದ ಮಲ್ಪಡ ಪನ್ಪುನ ಇಂದುವೆ ಶುಭ ಭಾವನೆ ಉಂಡು. ಈ ದಿನ ವಿಶ್ವದ ಆತ್ಮಲು ಮಾತೆರಗ್ಲ ವಾಂಡಲ ಆಧ್ಯಾತ್ಮಿಕ ಶಕ್ತಿ ದಿಕ್ಕಡ ಬಂದು ಇನ್ನೇನೆ ಇಷ್ಟ ಮಲ್ಪೇರು. ಬೊಕ್ಕ ಆಧ್ಯಾತ್ಮಿಕ ಶಕ್ತಿದ ದಾತ ನಿಕಲು ಬ್ರಾಹ್ಮಣರೇ ಆದುಲ್ಲರು. ದೇಪಂಡ ಪವಿತ್ರ ಶ್ರೇಷ್ಠ ಬೊಕ್ಕ ಸಂಪನ್ನ ನಿಕಲು ಆತ್ಮಲೇ ಆದುಲ್ಲರು. ಪವಿತ್ರತೆಲ ಸಹ ಮಾತ ಆತ್ಮಲಿರ್ದಲ ಹೆಚ್ಚ ನಿಕುಲು ಪವಿತ್ರ ಆದುಲ್ಲರು. ನಿಕುಲು ಆತ್ಮದ ಪೂಜೆ ಇಂಚ ವಿಧಿಪೂರ್ವಕವಾದ ಆಪುಂಡು ಆ ರೀತಿ ಬೇತೆರ್ನಲ ಆಪುಜಿ. ಇತ್ತೆ ಕಡೆಯತ ಜನ್ಮಡ್ಲ ನಿಕುಲು ಆತ್ಮದ ಪೂಜೆ ಬೊಕ್ಕ ಹೂವೆ ಧರ್ಮಪಿತ ಅತ್ತಂಡ ಮಹಾನ್ ಆತ್ಮಲು ಏರು ನಿಮಿತ್ತ ಆದುಲ್ಲೇರು ಅಕ್ಲನಲತ್ತು. ವಿಧಿಪೂರ್ವಕ ಪೂಜೆ ಭಲೆ ನೆನಪಾರ್ಥವಾದ ಮಲ್ಪಿರಾಂಡ ವಿಧಿಪೂರ್ವಕವಾದ ಪೂಜೆ ಅಪುಜಿ ಬೊಕ್ಕ ತಮ್ಮ ಅಂಚ ಖಜಾನೆ ರಿಚೆಸ್ಟ್ ಇನ್ the world. ವಿಶ್ವಡು ಮಾತೆರ್ದಲ ಶ್ರೀಮಂತಿರು. ನಿಕುಲು ಬ್ರಾಹ್ಮಣ ಆತ್ಮದ ಒಂಜಿ ಜನ್ಮದ ಖಜಾನೆ ಗ್ಯಾರಂಟಿ. 25 ಜನ್ಮನು ನಡಪೋಡು. ದೇಪಂಡ ಭಾವನ ಮೂಲಕ ಭಾವನ ಆಸ್ತಿ ದಿಗದನು. ಆಯನದವರ ಬಾಬಾ ಎಂಚ ಅವಿನಾಶಿ ಆದುಲ್ಲಿರೋ ಅಂಚನೆ ಭಾವನ ಮೂಲಕ ದಿಕ್ಕಿನ ಖಜಾನೆಲ್ಲ ಸಹ ವಿನಾಶಿ ಆದವರ್ಕುನು. ಆಯನದವರ richest in the world, holiest in the world. ವಿಶ್ವಡು ಮಾತೆರ್ದಲ ಪವಿತ್ರರು. ವಿಶ್ವಡು ಮಾತೆರ್ದಲ ಶ್ರೀಮಂತರು. ನಿಗಲಿನ ಅಂಚಿನ ವಿಶೇಷ ಸೇವಾಧಾರಿ ಪಂದು ತೆರೆಯುವನರಂತೆ. ಇತ್ಯದ ಸಮಯದ ಅನುಸಾರ ವಿಶ್ವದ ಆತ್ಮಲಿಗೆ ವಸ್ತುದ ಅವಶ್ಯಕತೆ ಉಂಟು ಪಂದು ತೆರಿದುನಂತೆ. ಇನ್ನು ವಿಶ್ವಗೂ ಖುಷಿ, ಶಕ್ತಿ, ಅಂಚಿನ ಸ್ನೇಹದ ಅವಶ್ಯಕತೆ ಉಂಟು. ಆತ್ಮಿಕ ಸ್ನೇಹನು ಇಷ್ಟ ಮಲ್ಪಿರಾಂಡ ನಿಗಲು ಬ್ರಾಹ್ಮಣ ಆತ್ಮ ಇತ್ತೆ ಸಮಯದ ಅನುಸಾರ ದಾತ ಅದು ಮನಸ್ಸದ್ದು ಶಕ್ತಿನ ಕೊರ್ಲಿ, ವಾಚವರದು ಜ್ಞಾನನು ಕೊರ್ಲಿ, ಬೊಕ್ಕ ಕರ್ಮದ ಮೂಲಕ ಗುಣ ದಾನ ಮಲ್ಪುಲಿ. ಬ್ರಹ್ಮ ಬಾಬಾ ಅಂತಿಮಡು ಮೂಜಿ ಶಬ್ದನು ಮಾತ ಜೋಕ್ಲಿ ಗುಡುಗೋರ ರೂಪಡು ಕೊಡ್ತೀರು ನೆನಪುಂಡಂತೆ. ಈ ಮೂಜಿ ಶಬ್ದನು ಒಂಜಿ ವೇಳೆ ಸೇವೆಡು ಉಪಯೋಗ ಮಾತಾಡ ಮಸ್ತ್ ಆತ್ಮನು ಸಂತುಷ್ಟ ಆದ ಮಲ್ಪುಲಿ. ಈ ಮೂಜಿ ಶಬ್ದನು ನಿರಾಕಾರಿ, ನಿರಹಂಕಾರಿ ಬೊಕ್ಕ ನಿರ್ವಿಕಾರಿ ಆದುಂಡು. ಐನದವರ ಮನಸ ಮೂಲಕ ನಿರ್ವಿಕಾರಿ, ಅದನ್ನ ನಿರಾಕಾರಿ ವಾಚ ಮೂಲಕ ನಿರಹಂಕಾರಿ ಬೊಕ್ಕ ಕರ್ಮದ ಮೂಲಕ ನಿರ್ವಿಕಾರಿ. ಈ ಮೂಜಿ ಶಬ್ದನು ಸೇವೆಡು ಉಪಯೋಗ ಮಲ್ಪುಲಿ. ಇತ್ತ ವಿಶ್ವಗು ತಮ್ಮ ಶಕ್ತಿದ ಮೂಲಕ ಒಂತ ಹೃದಯದ ಆನಂದ ಸುಖದ ಪ್ರಾಪ್ತಿಯವಡು. ಮಾತೆಲ್ಲ ನಿರಾಶ್ರಿತ ಆದುರ್ಲೇರು ಬೊಕ್ಕ ನಿಕುಲು ವಿಶ್ವಗಾದ್ರು ಆಶಾ ನಕ್ಷತ್ರ ಆದುರ್ಲರು. ಬೊಕ್ಕ ಬಾಪ್ತಾದ ಮಾತ ಜೋಗ್ಲೇನು ಬಾಬನ ಆಶಾ ನಕ್ಷತ್ರ ಆದ ಮಾತೊಂದುರ್ಲೇರು. ಕೇವಲ ಆಶಾ ನಕ್ಷತ್ರ ಅರ್ಥ ಆಶೆಯನ್ನು ಪೂರ್ಣ ಮಲ್ಪನ ಆಶಾ ನಕ್ಷತ್ರವನ್ನು ತೂವೊಂದುರ್ಲೇರು. ಬಾಪ್ತಾದನ ಕೈತಲ ಜೋಕ್ಲ ಸ್ನೇಹ ಸಹ ಮುಟ್ಟೊಂದು ಪುಂಡು. ಬೊಕ್ಕ ಮಾತೆರ್ದಲ ಸಹಜ ಪುರುಷಾರ್ಥವು ಆದುಂಡು. ಭಿನ್ನ ಭಿನ್ನ ಪುರುಷಾರ್ಥ ಉಂಡು ಅಂಡ ಮಾತೆರ್ದಲ ಸಹಜ ಪುರುಷಾರ್ಥ ಸ್ನೇಹವಾದುಂಡು. ಸ್ನೇಹಡು ಪರಿಶ್ರಮಲ ಸಹ ಪ್ರೀತಿದ ರೂಪಡು ಬದಲಾವಣೆ ಆಪನ ಐನದವರ ಬಾಬಗು ಸ್ನೇಹಿ ಆಪನವು ಪಂಡ ಸಹಜ ಪುರುಷಾರ್ಥ ಮಲ್ಪನವು. ಸ್ನೇಹಡು ನಿಕ್ಲು ಮಾತೆಲ್ಲ ನಿಕ್ಲೇನು ಸ್ನೇಹಿ ಪಂದ ತೀರುವನರ. ಕೆಲವೊಂದ್ಸರಿ ಅತ್ತು ಸದಾ ಸ್ನೇಹಿ. ಏರು ನಿಕ್ಲೇನ್ ಸದಾ ಸ್ನೇಹದ ಸಾಗಡು ಸಮಾವೇಶ ಆದುಲ್ಲೆ ಪಂದ ತಿಳಿವರು. ಸದಾ ಸ್ನೇಹದ ಸಾಗರು ಸಮಾವೇಶಾಪನವು ಮುರ್ಕುದು ಪೋಪನಕ್ಲತ್ತು ಸಮಾವೇಶಾಪನಕ್ಲು ಪಂದು ತೆರಿವರು. ಸ್ನೇಹದ ಸಾಗರುಡು ಸಮಾವೇಶದ ಪುನಕ್ಲು ಏರು ನಿಕ್ಲೇನು ಈ ರೀತಿ ತೆರಿವರು. ಅಕ್ಲು ಕೈದಿರ್ಪುಲೆ ಸದಾ ಸದಾ ಶಬ್ದನು ಅಂಡರ್ಲೈನ್ ಮಲ್ಪುಲೆ. ಕೈದಿರ್ಪುಲೆ, ಕೈದಿರ್ಪುಲೆ ಸದಾ ಸದಾ. ಕೈಯಂತೂ ಎಡ್ಡೆ ತೆರ್ತೊಂದುಲ್ಲರು. ಬಾಪ್ತಾದ ಕೈನು ತೂದು ಖುಷಿ ಆಪಿರು. ದೇಪಂಡ ಸಾಹಸ ದೀತಿರು. ಒಂಜಿ ವೇಳೆ ಒಂತೆ ಕಡಿಮೆ ಅಂಡಲ ಸಹ ಕೈದಿರ್ತೊಂದುಲ್ಲೆ ಪಂದು ನೆಪ ಅಂತ ಬರ್ಪುಂಡು. ದಯಪಂಡ ಪ್ರತಿಯೊಂಜಿ ಬಾಲೆತ ಬಿತ್ತಲ ಬಾಪ್ತಾದಾಗ ಮಸ್ತ್ ಸ್ನೇಹ ಉಂಡು. ದಯಗು ದಯಪಂಡ ಬಾಪ್ತಾದಾಗಿ ಒಂಜೊಂಜಿ ಆತ್ಮ ಮಸ್ತ್ ಸಾರಿ ಸ್ನೇಹಿ ಆದುಂಡು. ಇತ್ತಲ ಸಹ ಆದುಂಡು. ಬೊಕ್ಕ ಪ್ರತಿಯೊಂಜಿ ಕಲ್ಪ ಇಂದು ಆತ್ಮ ಸ್ನೇಹಿ ಆಪುಂಡು ಪಂದು ತೇರಿದನು. ನಶೆ ಉಂಡೆ ಎಂಕುಲೆ ಪ್ರತಿಯೊಂಜಿ ಕಲ್ಪಗೂ ಅಧಿಕಾರಿ ಆತ್ಮ ಆದುಲ್ಲ ಪಂದು ಖುಷಿ ಉಂಡೆ, ಖುಷಿ ಉಂಡೆ. ಬಾಪ್ತಾದ ಅಂಚಿನ ಅಧಿಕಾರಿ ಆತ್ಮನೆಂತುವುದು ಹೃದಯದ ಆಶೀರ್ವಾದವನ್ನು ಕೊರೊಂದುಲ್ಲೇರು. ಸದಾ ವಿಶ್ರಾಂತ ಅದರಾಪೇರು. ಒಂಜಿ ವೇಳೆ ಪಾಂಡಲ ಇಂಚಿನ ಆಂಡಲ ಪರಿಸ್ಥಿತಿ ಬತ್ತಂಡ ಸ್ವಸ್ಥಿತಿನ ತೀರ್ಥ ಮಿತ್ತು ಮಲ್ಪೊರ್ಚಿ. ಸ್ವಸ್ಥಿತಿ ತ ಎದುರುಡು ಪರಿಸ್ಥಿತಿ ಇಂಚಿನ ಮಲ್ಪರ ಸಾಧ್ಯ ಇಚ್ಚಿ ಎಡ್ಡೆವು. ಸುರೂತ ಸರಿ ಏರು ಬೈದರು ಆಕಲು ಕೈ ತಿರುಪುಲಿ ಮಸ್ತ್ ಬರ್ಪೇರು. ಬಾಪ್ತಾದಾಗ ಒರಿ ಒರಿ ಬಾಲೆನು ತೂದು ವಾಹು ಎನ್ನ ಬಾಲೆನೆ ವಾಹು ಪಂದು ಹೆಮ್ಮೆ ಉಪ್ಪುಂಡು. ಎಂಚ ನಿಕುಲು ಜೋಕ್ಲು ಹೃದಯಡು ಪಣದು ಪರತ್ತೆ. ಸ್ವಾಭಾವಿಕವಾದ ವಾಹು ಬಾಬಾ ವಾಹು ಎನ್ನ ಬಾಬಾ ವಾಹು ಪಂದು ಪನ್ಪರತ್ತೆ. ಅವೇ ರೀತಿ ಬಾಬಲ ಸಹ ಜೋಕ್ಲ ಪ್ರತಿ ಇಂದು ಎಗ್ಗು ಶಬ್ದನು ಪನ್ಪೇರು. ವಾಹು ಪ್ರತಿಯೊಂಚಿ ಬಾಲೆ ಓ ವಾಹು. ದೇಪಂಡ ಬಾಬಗ್ಲ ಸಹ ಕಲ್ಪೊಡ್ದು ಬೊಕ್ಕ ನಿಕುಲು ಜೋಕ್ಲು ದಿಕ್ಕುವರು. ಬೊಕ್ಕ ಒಂಜೊಂಜಿ ಬಾಲೆ ವಿಶ್ವದ ಎದುರುಡು ಮಹಾನಾದುಲ್ಲೇರು. ಐನದವರ ಬಾಬಲ ಸಹ ವಾಹು ಜೋಕ್ಲೆ ವಾಹು ಪಂದು ಪನ್ಪೇರು. ವಾಹು ವಾಹು ಅತ್ತೆ, ವಾಹು ವಾಹು ಜೋಕ್ಲತ್ತೆ, ವಾಹು ವಾಹು ಜೋಕ್ಲು ಕೈತಿರುಪುಲಿ. ಸದಾ ಎಂಕುಲು ವಾಹು ವಾಹು ಜೋಕ್ಲಾದುಲ್ಲ ಬಂದು ಇನ್ನೇನೆ ನೆನಪು ದಿವಲ್ಲೆ. ಪುರುಷಾರ್ಥಿ ಆದುಪ್ಪು ಆಂಡ ವಾಹ್ ವಾಹ್ ಜೋಕುಲು ಬಾಬನ ವಾಹ್ ಅತ್ತನ ವಾಹ್ ಜೋಕುಲು ಬಾಬನ ಜೊತೆನೆ ನಡಪೇರು ಒರಿಯೋನು ಜೇರು ಒರಿಯೋನು ಜಿತಾನೆ ಪ್ರತಿಯೊಂಜಿ ಬಾಲೆಗ್ ಸ್ನೇಹದ ಜಕಲ್ನ ಜೊತೆ ದೆತೊಂದು ಪಾಡು ಬಂದು ಬಾಬಾ ಪನ್ಪೇರು ತಯಾರಾದುಲ್ಲರ ಮಾರ್ಗೋಡು ಉಂತು ಚೇರ್ತಾನೆ ಜೊತೆಟು ಪೋಪರ್ ದಯಪಣ್ಣ ಪ್ರತಿಜ್ಞೆ ಉಂಡು ಪ್ರತಿಜ್ಞೆ ಅಂತೂನಿ ಭಾವನೆ ಮಲ್ಪುನಕ್ಲತ್ತೆ ಇತ್ತೆ ಬಾಪ್ತಾದ ಇನ್ನೇನೆ ಇಷ್ಟ ಮಲ್ಪೇರು ತಮ್ಮ ಪರಿಸ್ಥದ ರೂಪವನ್ನು ಇಮರ್ಚು ಮಲ್ತೊನ್ಲೆ ನಡತೊಂದು ಬಲ್ತೊಂದು ಪರಿಸ್ತ ಡ್ರೆಸ್ ತಕುಲು ಬಂದು ಅನುಭವ ಮಲ್ಪಲೆ ಬಾಪ್ತಾದ ಡ್ರಿಲ್ ಮಲ್ತು ತೆರಿಪದರತೆ ವಸ್ತ್ರ ಬದಲಾವಣೆ ಮಲ್ತೊನ್ನ ಅಭ್ಯಾಸ ಅಂತೂ ಉಂದತ್ತೆ ಆಯ್ನದವರ ಎಂಚ ಶರೀರದ ಡ್ರೆಸ್ ಬದಲಾವಣೆ ಮಲ್ಪರ ಅವು ಈ ರೀತಿ ಆತ್ಮದ ಸ್ವರೂಪ ಪರಿಸ್ತ ಪದೇ ಪದೇ ಅನುಭವ ಮಲ್ಪಲೆ ಪರಿಸ್ತ ಡ್ರೆಸ್ ಈತ್ ಆಪುನತೆ ಎಂಚ ಬ್ರಹ್ಮ ಬಾಬಾ ಅವ್ಯಕ್ತ ಪರಿಸ್ತ ರೂಪುಡು ವತನೋಡು ಕುಲ್ದೇರು ಅವೇ ರೀತಿ ಬಾಬನ ಸಮಾನ ನಿಕುಲು ಮಾತೆಲ್ಲ ಸಹ ನಡತೊಂದು ಬಲ್ತೊಂದು ಪರಿಸ್ತ ರೂಪುಡು ಅನುಭವ ಮಲ್ಪಲೆ ದೇಪಂಡ ಪರಿಸ್ತ ರೂಪ ಇಪ್ಪುನಗ ದೇವತಾ ಆಪರು ಎಂಚ ಬಾಬನ ಮೂಚಿ ರೂಪುಲು ನೆನಪುಪ್ಪುನತೆ ಅಪ್ಪ ಶಿಕ್ಷಕ ಬೊಕ್ಕ ಸದ್ಗುರು ಅವು ಈ ರೀತಿ ನಿಖಲವ ಸಹ ಮೂಜಿ ರೂಪನು ನೆನಪು ಬ್ರಾಹ್ಮಣ ರೂಪೊರ್ದು ಪರಿಸ್ತ ಪರಿಸ್ತ ರೂಪೊರ್ದು ದೇವತಾ ಇನ್ನು ಮೂಜಿ ರೂಪ ಪಕ್ಕ ಆದುಂಡತೆ ಕೆಲವೊಂದ್ಸರಿ ಬ್ರಾಹ್ಮಣ ವಸ್ತ್ರವನ್ನು ಧಾರಣೆ ಮಲ್ಪಲೆ ಕೆಲವೊಂದ್ಸರಿ ಪರಿಸ್ತ ವಸ್ತ್ರ ಧಾರಣೆ ಮಲ್ಪಲೆ ಕೆಲವೊಂದ್ಸರಿ ದೇವತಾ ವಸ್ತ್ರವನ್ನು ಧಾರಣೆ ಮಲ್ಪಲೆ ಈ ಮೂಜಿ ರೂಪೋಡು ಶತವಾದಿ ತ್ರಿಕಾಲದರ್ಶಿದ ಸೀಟು ಕುಲ್ದು ಸಾಕ್ಷಿಯಾದ ಪ್ರತಿಯೊಂಚಿ ಕಾರ್ಯವನ್ನು ಮತ್ತೊಂದು ಆಯ್ನದವರ ಸದಾ ಬಾಬನ ಜೊತೆ ಪಡು ಬಂದು ಮಾತನ ಪ್ರತಿ ಬಾಪ್ತಾದನ ಇಷ್ಟ ಮಾಡ್ತಿರು ಒಂಟಿಯ ವಚ್ಚೆ ಜೊತೆಟಿ ಉಪ್ಪುನಗ ಜೊತೆಟು ಪೋಲಿ ಒಂಜು ವೇಳೆ ಇತ್ತೆ ಕೆಲವೊಂದ್ಸರಿ ಮಾತ್ರ ಜೊತೆಟಿ ಇತ್ತೆರಡ ಜೊತೆ ಎಂಚ ಪೋಪರ ಸ್ನೇಹಿನ ಏಪಲ ಮರಪೆರ ಸಾತಿಜ್ಜಿ ಪೂರ್ತಿ ದಿನೊಟ್ಟು ಈ ಅಭ್ಯಾಸ ಮಲ್ಪರು ಇತ್ತೆತ್ತೆ ಬ್ರಾಹ್ಮಣ ಇತ್ತೆತ್ತೆ ಪರಿಸ್ತ ಇತ್ತೆತ್ತೆ ದೇವತಾ ರೂಪ ಎಡ್ಡ ವಿಷಯ ಮಾತ ಕಡೆತ ಸರ್ವ ಜೋಕ್ಲಿಗೆ ಏರು ಸದಾ ಖಜಾನೆದ್ದು ಸಂಪನ್ನಾದುಲ್ಲಿರು ಸದಾ ತಮ್ಮ ಚಲನೆ ಬೊಕ್ಕ ಚಾಹ್ರದ ಮೂಲಕ ಸೇವಾಧಾರಿಯಾದುಲ್ಲಿರು ದೇಪಂಡ ಎಂಕುಲು ವಿಶ್ವ ಪರಿವರ್ತಕ ಅದು ವಿಶ್ವದ ಪರಿವರ್ತನೆ ಮಲ್ಪ ಬಂದು ನಿಗಳು ಮಾತೆನ್ನೆಲ್ಲ ಪ್ರತಿಜ್ಞೆ ಆದುಂಡು ಆಯ್ನಿರ್ದವರ ನಡತೊಂದು ಬಲ್ತೊಂದು ಸದಾ ಸೇವಾಧಾರಿ ಸೇವೆಡೆ ತತ್ಪರ ಅದುಪ್ಪಿರು ಈ ರೀತಿ ವಿಶ್ವ ಸೇವಾಧಾರಿ ವಿಶ್ವ ಪರಿವರ್ತಕ ಪ್ರತಿವರಿಯಗಳ ಬಾಬನ ಖಜಾನೆತ್ತು ಭರ್ಪೂರ್ ಮಲ್ಪನಕು ಬಾಪ್ತಾದನ ಮಾತ ಕಡಿತ ಜೋಕ್ಲಿಗ್ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಹೃದಯದ ಆಶೀರ್ವಾದಲು ಬೊಕ್ಕ ನಮಸ್ತೆ. ಎಡೆ ವಿಷಯ ವರದನ ಮಾಸ್ಟರ್ ತ್ರಿಕಾಲದರ್ಶ ಆದಿತ್ತು ಪ್ರತ್ಯಂಚ ಕರ್ಮನು ಯುಕ್ತಿಯುಕ್ತ ಆದ ಮಲ್ಪನಂಚಿನ ಕರ್ಮ ಬಂಧನ ಮುಕ್ತ ಭವ ಓವೆ ಸಂಕಲ್ಪ ಪಾತೆರಾತನ ಕರ್ಮನು ಮಲ್ಪರ್ ಐನು ಮಾಸ್ಟರ್ ತ್ರಿಕಾಲದರ್ಶಿ ಆದಿತ್ತದ ಮಲ್ಪರ್ ಬಂದಿತ್ತನ ಓವೆ ಕರ್ಮ ವ್ಯರ್ಥ ಆತನ ಅನರ್ಥ ಸಾಧ್ಯಜ್ಜಿ ತ್ರಿಕಾಲದರ್ಶಿ ಪಂಡ ಸಾಕ್ಷಿ ಸ್ಥಿತಿ ಸ್ಥಿತಾದಿತ್ತದ ಕರ್ಮದ ಗುಹ್ಯ ಗತಿನ ತೆರಿಯೊಂದು ಈ ಕರ್ಮೇಂದ್ರದ ಮೂಲಕ ಕರ್ಮನು ಮಲ್ಪರಂದಿತ್ತಂಡ ಕರ್ಮ ಬಂಧನೋಡು ಏಪುಗಳ ಬಂಧನ ಅಪುಚಿ ಪ್ರತಿಯೊಂಜಿ ಕರ್ಮನು ಮಲ್ತೊಂದು ಕರ್ಮ ಬಂಧನ ಮುಕ್ತ ಕರ್ಮಾತೀತ ಸ್ಥಿತಿದ ಅನುಭವ ಮಲ್ತೊಂದು ಪುಲೆ. ಸ್ಲೋಗನ್ ಏರ್ನ ಕೈತ ಅಲ್ಪ ಕಾಲದ ಇಚ್ಛೆದ ವಿದ್ಯೆ ಅದುಪ್ಪುನು ಅಕುಲೆ ಮಹಾನ್ ಸಂಪದ್ಭರಿತರಾದುಳ್ಳೀರು. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಬಲ ಮಲ್ಪುಲೆ ಪಂಡ ಗಟ್ಟಿ ಮಲ್ಪುಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ ಎಂಚ ಕಾಪುನಕಲ್ನ ಒಂಜು ವೇಳೆ ಶಸ್ತ್ರಧಾರಿಯಾದಿತ್ತೆರಡ ಬೊಕ್ಕ ಅಕ್ಲೆಗ್ ನಿಶ್ಚಯ ಉಂಡು ಎನ್ನ ಶಸ್ತ್ರ ಶಸ್ತ್ರುನ ಪಂಡ ಶತ್ರುನು ಗಿಡಪನಂಚಿನಾದುಂಡು ಸೋಪವನಂಚಿನಾದುಂಡು ಆಯ್ನೆಡ್ದವರ ಅಕ್ಲು ಏತು ನಿರ್ಭಯದ ನಡಪಂದುಪ್ಪೇರು ನಿಖಲ ಕೈತಲ್ ಸಹ ಸರ್ವಶಕ್ತಿದ ರೂಪ ಶಸ್ತ್ರ ಸದಾ ಜೊತೆ ಉಂಡು ಕೇವಲ ಆಹ್ವಾನ ಮಲ್ಪುಲೆ ಪಂಡ ಮಾಲೀಕಾದು ಆದೇಶ ಮಲ್ಪುಲೆ ಅಪಗ ಸಫಲತೆ ಸದಾ ಅದೇ ಬುಪ್ಪುಂಡು. ಚ ಓಂ ಶಾಂತಿ.